ಇದು ನೋಡು ಬೆಚ್ಚ ತಾಕ. ಮುಂಡಗೆ ಹಾಕುದು ಅಪ್ಪೊಂದು. ತುಂಬ ದೇವಾರೆ ಫುಡ್ ಅಂಟು ಒಂದೆಡ್ಡೆ ತಂದೂರಿ ತೈಟ್ ದೀತೋಡು ಓಡ್ದು ತಂದೂರಿ. ನಮ್ಮ ರೀಲ್ಸ್ ತೂದು ಮಲ್ತ ನಿಂಚನೆ ಹೋಗಿ ರಡ್ಡು ದೊರಪಡ ತುಂಬ ಸಚ್ಚು ಕುಡಂಜಿ ಬೂರುಂಡು. ಅಪ್ಪುಡ ಒಂದು ಯಾವ ಸುಖ ರುಚಿ ನಮ್ಮ ಕೋರಿ ಮಿಣಿ ದೀತನ ಕೋರಿಲ ವೇಸ್ಟ್ ಆದಿತ್ತೆ. ಇನ್ನು ಇನ್ಸ್ಟಾಗ್ರಾಮ್ ಒಂಜಿ ರೀಲ್ಸ್ ತೂಯ. ಐಟ್ ಓಡದ ಮಿತ್ ಚಿಕನ್ ತಂದೂರಿ ಮಲ್ಪುನ ಒಂಜಿ ರೀಲ್ಸ್. ಅಂಚ ಎಂಕುಲು ಒಂಜಿ ಮಲ್ಪುಗ ಪಂಡದು ಚಿಕನ್ ಕನರೆ ಪೋಯ. ಚಿಕನ್ ಕನರೆ ಪೋನ ಕಾಸ್ಟ್ ಜಿಂದು ಗೊತ್ತಾನೆ. ಐಕ್ ಫ್ರೆಂಡ್ ಒಂಜಿ 100 ರೂಪಾಯಿ ಪಾಡ್ದು ಕೋರಿ ಕನತ್ತ. ಕೋರಿ ಕನತ್ತದು ಒಂಜಿ ಸರಿ ಮಲ್ತೊಂದು ಇಲ್ಲ. ಮಲ್ಲ ಮಲ್ಲ ತುಂಡು ಮಲ್ತದ್ದು ಸರಿ ಮಲ್ಪೊಡೊಂದು ಎಂಗಲ್ನ ಕಿಚನ್ದ ಕುಕ್ ರೆಡಿ ಮಲ್ತೊಂದು. ಕರೆಕ್ಟ್ ಎಡ್ಮ ಪೀಸ್ ಪಾಡ್ತೀರಿ. ಎಂಗ್ಲ ರಡ್ಡ್ ಜನ ಪೋಯಿನ ನಾಲ್ ನಾಲ್ ಪೀಸ್ ಅಂತ ಪಾಡ್ತೀರಿ. ಒಂಜಿ ಸರಿ ಎಂಕುಲು ಆನ್ಯಾರ ಕೋರಿ ಮಲ್ತಿತ್ತು. ಅವು ಕಜಿಪ್ ಮಲ್ದಿನಿ. ತಂದೂರಿ ಇತ್ತಲ್ಲ ದಾಲ ಮಲ್ದೈತೆ ಎಂಕುಲು ಇತ್ನೆತ ಇದ್ದ ಮಸಾಲ ಕನತ್ತ. ಚಿಕನ್ ಟಿಕ್ಕ ತಂದೂರಿ ಮಸಾಲ. ಚಿಕನ್ ಟಿಕ್ಕ ತಂದೂರಿ ಮಸಾಲ. ತಂದೂರಿಗೆ ನಡಪುನತ ನಡಪುನ. ನೀವು ಒಂದೆಟ್ಟೆ ಮಲ್ಪೋಡು ನಾಡಿ. ಎಂಗಲ ಊರುಡು ಓಲ್ಲ ಇತ್ತಿಜಿ. ಅಂಚ ಒಂದೇನೆ ಮಲ್ತದ್ದು ಬೆಳ್ಳುಳ್ಳಿ ಪೇಸ್ಟ್ ಕನತ್ತ. ಮಲ್ಪರ್ಲ ಗೊತ್ತುಜ್ಜಿ. ಮಲ್ತೊಂದಿಲ್ಲ. ಲೆಗ್ ಪೀಸ್ ತಿಪ್ಪುಚಿ ಕದಲ್ ಪುಚ್ಚಿ. ಯಾವ ಜಾಸ್ತಿ ಪುಚ್ಚಿ ಕೋರಿ ಬೊಲ್ದ ರುಚಿ ಬೋಪು. ಫಸ್ಟ್ ಟೈಮ್ ಇದು ಇಲ್ಲ ಬೇಲೆ ಹೋಯ್ತು ನೀ ಮಲ್ಪುನ. ಹಾ, ಇಮ್ಮೇಲೆ ಹೋಟೆಲ್ ಇತ್ತು ದುಂಬು. ಮಲ್ಲ ಇಲಾಖೆ ಬಂದೆ. ಮಲ್ಲ. ಬೊಕ ಈ ನಿಖಿಲ ತಿನ್ನು ಅಂತ ಓಡೆ ಬಂದ ಅಂದುಕೊಂಡು ಯಾವ ಎದ್ದು ಆಯ್ತು ರುಚಿ. ಅವು ಅಬ್ಬಾ ಎಂಕಲೆ ಪುಟ್ಟಾಡ ಸಾಲಿಗೆ ಕೋರಿ ಅಂತ ಪುಟ್ಟ ಪುಟ್ಟಿ. ನಿಖಿಲ್ ಪಡ್ಗ. ಪುಟ್ಟಿ ಅತ್ತಿ ಮೊಬೈಲ್ ಬಾರ್ರೆ. ಅತ್ತು. ಕಬಾಬ್ ಮಲ್ತಿಲಕನೆ ಕರೆಕ್ಟ್ ಮಿಕ್ಸ್ ಮಲ್ಪುಗ ಬೊಕ್ಕ ಒಂದೇ. ಮಸಾಲ ಸುರು ಮಿಕ್ಸ್ ಮಲ್ಪುನ. ಅತ್ತಿ. ಬೊಕ? ಶುಂಠಿ ಬೆಳ್ಳುಳ್ಳಿ. ಬೊಕ ಅವೇನು ಮಿಕ್ಸ್ ಮಲ್ಪುನ? ಮಿಕ್ಸ್ ಮಲ್ಪುನವರ. ಐದಕ್ಕೆ ಒಂದೇ- ಐದಕ್ಕ ಒಂದಕ್ಕೆ ಪಾಡ್ದು ಚೂರು ಮಸಾಲ ಪಾಡ್ನು ಗೊತ್ತಾ ಅಡೆ. ಯಾನ್ ರೀಲ್ಸ್ ಮಾತ ತೂನಗ ನೆಕ್ ಪಾಡ್ದು. ಅತ್ತಿ, ಐಕ್ ಪಾ ಒಂದಕ್ಕೆ ಪಾಡ್ದೆ ಬೊಕ್ಕ. ಅತ್ತೆ, ನೆಕ್ ಪಾಡ್ದೆ ಪನ್ ಪನ್ ನೆಕ್. ಐಕ್ ಪಾಡ್ದೆ ಕೂಡ ಚೂರು ಮಸಾಲ ಪಾಡ್ ಮಿಕ್ಸ್ ಮಲ್ಪುಗ. ಮಸಾಲ ಪಾಡ್ದ. ಅಪ್ಪ ಟೇಸ್ಟ್ ಇತ್ತು. ಹಾ, ಎಂಚಲ ಒಂಜಂಡ ಇಲ್ಲ ದೆಪ್ಪೈಟ್ ಮಿಕ್ಸ್ ಆಪ್ನತ ಬೊಕ್ಕ ಆತ ಉಂಡ ಯಾವ ಅಲ್ಲ ದೆಪ್ಪ ಚೂರು. ಹೌದಾ? ಅವೇನಾ ತಂದೂರಿ ಮಸಾಲ? ಐಕ್ ಒಂದು ಕೊಜಪ್ಪಾಡ್ರಿ ಉಪ್ಪುಡಿಯಾ ಕೊಜಪ್ಪಾಡ್ರಿ ನಾನು ಎಂಟು ಔಟ್ ಪಾಡ್ರಿ ಅಂದ ಮುಖದ ಗೊತ್ತು. ಅದು ಯೂಟ್ಯೂಬ್ ನನ್ನ ನೋಡಿ ತೂಪುಂಡು ನನ್ನ ಮಲ್ಪುಂಡೆ. ನಾನು ಯೂಟ್ಯೂಬ್ ಬರ ತೂವರಿಜ್ಜಿ. ಕೊಜೆ ಪಾಡ್ರೆ ಅದಕ್ಕೆ. ಪಾಡ್ರಿ ಉಂಡು ಯಾವ ಅಂಟುಡತ್ತ ಮಾಸಾಗಿ. ಒಂದು ಮಸಾಲ ಕೊಜೆ. ಯಾನ್ ಅವು ಬೇಕಾದ್ರೆ ಬನ್ನಿ. ನಾನು ನೋಡಿ ಕಣ್ಣು. ನಾನು ಬ್ಲಿಂಕಿಟ್ ಆರ್ಡರ್ ಕಳುಂಡ. ಬ್ಲಿಂಕಿಟ್ ಆರ್ಡರ್, ಬ್ಲಿಂಕಿಟ್ 10 ನಿಮಿಷ ಬರ್ಪುನತ. ಪಾಡ್ರೆ. ನಾನು ಫಿಲ್ಮ್ ಯಾಕೆ ಮಲ್ಪುನ? ಇಜ್ಜರಿ. ಮ್ಯಾವ್ ಓ ಮೂಜಿ ಪುಚ್ಚೆ ಗೊತ್ತು. ನನದ ಪುಚ್ಚೆ ಇಜ್ಜ ಜಿನ ಬೈದು. ಅವು ಒಂಜಿ ಪುಚ್ಚೆ ತೋಜ ಪಾಡವ ಏಲಿ ಅಂದಲೆ ಕಂಡದ ಪುಚ್ಚೆ. ಚೂರು ಪಾಡ್. ಐಕ್ ನೀರು ಪಾಡಚಿ. ಅತ್ತು ಒಂದು ಪಾಡು. ಓ ಜಿಂಜರ್ ಬಿಲ್ಲಿ ಅವು ಅರ್ಧ ಪಾಡಿಯಾ. ಕರೆಕ್ಟ್ ಪರ್ಪ ಅವು. ಎತ್ತು ನಿಮಿಷ ಜಾಸ್ತಿ ಪಂಡ ರೆಕಾರ್ಡ್ ಆಫ್. 2 3 ನಿಮಿಷ ನಮ್ದು. ಜಾಸ್ತಿ. ಇಜ್ಜಲ್ಲ ಬಂದ ಯಾಕ ಐಕ್ ತೆತ್ತಿ ಪಾಡ್ರೆ ತೆತ್ತಿ ಪಾಡ್ದಾನ. ತೆತ್ತಿ ಪಾಡ್ದ. ಹಾಂ. ಅವು ಬೆಸ್ಟ್. ತೆತ್ತಿ ಅಲ್ಲ, ಕನ್ನಡದ. ಕನ್ನಡ. ಬಲ್ಲ ಮೂಲಿತ್ತು ಮೂಲಿಚ್ ಕೋನ ಒಂದು ಪುಚ್ಚೆ ಕೊನಪು ಇತ್ತು ಕೊನಪು ರಪಕ್ಕ ಮೂಜಿಗಾಸ್ತ ಪುಚ್ಚೆ. ಇಟ್ಟಲ್ಲ ಒಟ್ಟಿಗೆ ಮಾಡಿ ನಾನು ಅದಕ್ಕೆ. ಹ್ಞೂ ಮಜಪ್ಪ ಕಾಣತ್ತೆ ಅಂಗಡಿ. ಚಟ್ಟಂಬಡಿ. ಇಂದೆಪ್ಪು. ಓಪನ್ ಅಲ್ಪ. ಓಪನ್ ಒಂಜಿ ಕೈಟ್. ಎಂಚ ಕಟ್ಟಲ್ಲ? ಅವು ಪಾಡು. ಪೂರ ಬೇಡ. ಒಂದೇ ಪಾಡು, ಅರ್ಧ ಪಾಡ. ಚಂಡಿ ಪೂರ ಅವು ಅವು ಒಂಜಿ ಬರ್ಪುನತ ಯಾವ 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 ತೂಲಗೆ. ಸರಿ ಪೂಜೆ ಇಂಕಿಯ ನಂದು ಪತ್ತಿಗೆ ನಿಜ ಪತ್ತಿಗೆ ನಿಂಪುಳ್ಳಿ ಎಂಚ ಇಂಚ ನಿಂಚನ ಮೂರು ಎಂತಲ್ಲ. ಓಪನ್ ಪೇರ ಮೆಂಪುಳ್ಳಿ ಇಂಚ ಪಂಡ್ರು. ಬಿತ್ತದೆ ಸಾಗು. ಬಿತ್ತಿಪ್ಪಡ. ಮಾತಾಡಿ. ತಿನ್ನವು ಬೊಕ್ಕ ಕೈಪುನ ಗೊತ್ತ ಓ 500 ಮಿಕ್ಸ್ ಅಪ್ ತೂನ ಒಂಥರ. ಮತ್ತೆ ಪಾತಿಯ. ಆಸೆ. ಏ ದಾದಾ ಮೇ. ಮಾತ್ರ. ಕಮ್ಮಿ ಅಂಡ. ಪ್ರೀ ಪ್ರೊಡಕ್ಷನ್ ವರ್ಕ್ ಆಂಡ್ ಮಸಾಲ ಮಿಕ್ಸಿಂಗ್ ಅಂಜಾಡ್ದೊಕ್ಕ ಹೋಯ್ತುನ್ರಿ ಹೊಟ್ಟೆ. ಮಸಾಲ ಒಟ್ಟಿಗೆ ವಾಡ್ನು ಲೈಕ್. ಅವು ಇತ್ತುನ್ರ ಅದು ಬೊಕ್ಕ ಮಧ್ಯಾಹ್ನಕ್ಕೆ 3 ಗಂಟೆಗೆ ಮಲ್ಪುಗ. ಯಾವೇ ಪಂಡ್ರೆ. ಒಂದು ಗಂಟೆ ಆಯ್ತು, ಗಂಟೆ ಗಂಟೆ ಆಯ್ತು. ಮಸಾಲ ರೆಡಿ ಆಂಡ್ ನನ್ನ ಓಡ್ ಪೂರ ರೆಡಿ ಮಲ್ತದು ಕಾಯಿ ಪಾನ್, ಕಾಯಿ ಪಾನ್ ಅದೇನು ದಾದಾ? ಕಾಯಿ ಪಾನ್ ಬೊಕ್ಕ. Let's go. Place select and ಅಂಡ ದಿಕ್ಕೆಲ್ ಪಾವಡು ಅಂಚ ಎಂಗ್ಲ ಕ್ರಿಕೆಟ್ ಗೊಬ್ಬುನ ಕಲ್ಲನೆ ಕಾಣದ ದಿಕ್ಕೆಲ್ ಪಾಡಗಂದ ಐಡಿಯಾ. ಮುಕುಲ್ ರಡ ಜನ ದಿಕ್ಕಿಯರ್ ಮುಕುಲು ಕನಕ್ ಕಣದ ರಾಶಿ ಪಾಡೊಂದುಲ್ಲೆ. ಎಲ್ಲರದು ಬಾಜನ ಪೂರ ಕಣತ್ತ ತೂ ಹೊಡಿತ ದಾದಾ. ಈ ದೊಂಬು ಗಿಡಿ ಗುಡ್ಡೆ ಬತ್ತು ಜನ ಯಾವ ಮಾರೆ. ನೀರು ಕಣ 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 ಅಲ್ತ ಕಲ್ಲ ಕಣಕಪ್ಪೆ ಕುಡಂಜ ಹೊಡತ್ತ ನಾನು ಅಡ್ಡ ಹೊಡದ ಕಲ್ಲು ಕಣಪ್ಪೆ. ಒಂದು ಕ್ರಿಕೆಟ್ ಗೊಬ್ಬರ ಪಿಚ್ ಅವಳು ವಿಕೆಟ್ ಇತ್ತು ನಾವೇನೆ ಕೊನೊಪ್ಪನಿತ್ತೆ. ಹೂವಂಡಲ್ಲ ಒಂಜಿ ಐಡಿಯಾ ಮಲ್ತ್ ಕೊನೋಡು ದಾನೆ ಅನ್ಪು ಜಿನ ದಿಕ್ಕೆಲ್ ಜಿನ್ನ ಸ್ಟವ್ ಕಾಣೋಡಾತೆ. ಸ್ಟವ್ ಕಾಣತ್ತ ಆಪುನ ಓಪನ್ ಆತ್ ಅಂಚ ದಿಕ್ಕೆಲ್ ಎಂಕಲ್ನ ವಿಕೆಟ್ನೆ ಪಾಡ್ಗ ಒಂಜಿ ಕೊನೆ ಕುಡೊಂಜಿಲ ಕೊನೊಕ್ಕ. ಒಂದು ಪೂರ ರೆಡಿ ಆಂಡ್ ಐನ್ ಪಲ್ಟಿ ಮಲ್ಪರೆ ಕೈಲಿ ಪೂರ ದಾಲೆಚ್ಚ ಅಂಚ ಇಲ್ಲಡೆ ಪೋದು ಕನತ್ತೀನಿ. ಈ ಮೂಜಿ ಗಸ್ದಾಗಲು ಮೂಲು ಮೊಬೈಲ್ ತಂದು ಕುಲ್ದ ಉಮಿಲ್ ಇತ್ತನೆ ಕುಲೊಂಡ ಆಪುನ ಮಾರೆ. ಒಂಜಿ ಪೂರ ಕರೆಕ್ಟ್ ಬೇಗ ಬೇಗ ಮಲ್ಪರೆ ಆಪುಜಿ ನೀನು. ಬಲ ಪತ್ತು ಕ್ಯಾಮ್ರಾ ಇಂಚಿನ ಪತ್ತು ಹಾಂ ಜಡ್ಡ ಸುರುಕು ಎಣ್ಣೆ ಬಣ್ಣದ ಏ ನಿಕ್ಲೆ ಸೂ ಮಲ್ಪರೆ ಬನ್ನಿ ಸುರು ಸೂ ಮಲ್ದವರ ನಾತು ಮಾರೆ. ಇದೆಲ್ಲ ಉಳುಂಟು ದಕ್ಕದ ಕಾಣತೈತೆ ದೂಲಾಯ್ ಜತ್ತ ಕೂಡ ನಡುಕೆ ಪಾಡು ಪೋಂಡು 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 ವರ್ಕ್ ಆಯ್ ನೀ ಪೊಣ್ಣು ಆಯ್ನ ತೋಜಪ್ಪ ಸುರುಕು ಆಯ್ ಪೊಣ್ಣುಡ ಪಾತಿರೊಂದುಲ್ಲೆ. ಕ್ಲೀನ್ ಉಂಡಿಯಾ ಓಡು ಕಲ್ಲರ್ ಪೋಪುಜಿ. ನಮ್ಮನೆ ಉರ್ದಿಯೆ ಎಕ್ಕಲ ದಾಯಿತ ಪಾತಿರ ಗೊತ್ತಾಪುಜಿ. ಅಕ್ಲೆ ಬಾಸಿಜ್ಜಿ ಅಕ್ಲಿ ಎಂಗ್ಲ ಪ್ಯೂರ್ ತೋಲು ಅಕ್ಲ ಮುರೇ ದಾದನ ಪಂಡ್ ನಮ್ಮ ತೆಲ್ ತಿಂದ ಹೇಗೆ ಅಕ್ಲ ಹೂ ಬಾಸೆಗೆ ತೆಲ್ ತಿನ್ನಮ್ಮ ದಾದನ ಪಂಡ್ ತೆಲ್ ಪಂಡೆರತ ಅಕ್ಲ ಜೊತೆ. ಸೂಪರ್ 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 ನನ್ನ ಚಿಂಟುನ ಬೇಲೆ ಸೂಪರ್ ಗೊತ್ತುಜಿ ಬೊಕ್ಕ ಪಾಡುಂತ ಹೆಂಗ್ ಗೊತ್ತುಜಿ ಎಂಗ್ಲಿಗೆ ಐದು ಗೊತ್ತುಜಿ. ಸೂಪರ್ ಪಟ್ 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 ಸೂಪರ್ನ ಡಿಪಾರ್ಟ್ಮೆಂಟ್ ನಿನ್ನನೆ ಅವು ದಯಪಂಡ ಏಪಲವು ನಿನ್ನನೆ ತೂ ತೂ ತೂಲ ಪೇರು ಸೂಲ ಅನ್ಪೇರು ದಾದನ ದಾದಾಗೆ ತೊಟ್ಟೆಲ್ಲ ಪಾಡ್ಮೆ ನೇ ಯಾನೆ ಯಾನೆ ಐಕ್ಯ ಪಂಡಿ ನಿಕ್ಲು ಒಂಜೊಂಜಿ ಪತ್ತೊನ್ಲೇನು ಯಾನೆ ಕಡು ಉಂದು ಉಂದೋಲ್ದಿ ಯಾನ್ ಬೆಂಕಿ ಪೆಟ್ಟಿಗೆ ಉಂಡಾ ಹಾಂ ಹ್ಞೂ ಕೊರಿಯ ಯಾನೆ ಬತ್ತಿದ್ದೀನಿ ಬೊಕ ನಿಕ್ಲು ಒಂಜಿಲ ಪತ್ತೊಂದಾರ ಇಡೀ ಸುತ್ತ ಬುಡವ ಏ ಸೂ ನಾಲ್ ನ ಮೂಲೊಂಜಿ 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 ದಿವೋಡು ಗೊತ್ತಾಂಡ ಅಂಚ ಹ್ಞೂ ಯಾವುಂಡ ಉಂದದು ಬೆಂಕ್ ಉಂದು ಅವ ಎಕಡೆ ಮುಂದೆ ಕೋರಿ ಕಾಣ್ತಾನೆ ಇಟ್ಟೆ ಎಂಕಲ್ ಸೂಪರ್ ರೆಂಬೆಯವರು ಇಲ್ಲಿ ಮಾರೆ ಒಂದು ಗುಡ್ಡೆ ಬರ್ತದ ಸನಟೆ ಸುತ್ತ ಬೆಜಕ್ರನ್ ಮೊಬೈಲ್ ಉಂಡಿ ಇನ್ನೊಂದು ಸಿನಿಮ್ಯಾಟಿಕ್ ಸ್ಟೈಲ್ದ ವೀಡಿಯೋ ಅನ್ಸುತ್ತ. ಗುಡ್ಡೆಗೆ ಅಣ್ಣಾರ ತೂ ಕೊಡ್ತೀನಿ ಗಂಟು ಅದ. ಗಂಟುಲು ಇಲ್ಲ. ನಮ್ಮ ಕೊಡ್ತಾ. ಈಲ ಗಂಟುಲ. ಈಲ ಪಟ್ಟೆಲ್ಲ ಪುಟ್ಟೆಲ್ಲ. ಅನ್ನ ಅಪ್ಪಗು ಇದೀ ಗುಡ್ಡೆ ಸೂ ಕೊಡ್ತೇರು ಮುಕುಲು ಅವು ಆಪಗ ಎಲ್ಲಿ ಪುನಃ ಇಟ್ಟಾಂಡೆ ಪೊತ್ತದಾತನ್ರಿ ಬೊಕ. ಒಂದು ಮಾತ್ರ ಊರ್ದಾಕಲ್ ತಯಾರಣ ಗೊತ್ತಾಪ ನಾನು ನಿಕ್ಲೆ ಕೊಡ್ತೀನಿ ಆರು ವರ್ಷ ಬವಲ್ತಾರ ಪೇರು ಹೇರಿ. ಹಾ ಇವೆ ಸೂಕರ್ ಮೈಟ್ ಹುಷಾರಿಲ್ಲ ಏತಿಲ್ಲ ಗೊತ್ತು ಕೊಡ್ತಂಬೆ. ಭಯಂಕರ ಜವಾನಿ. ಮೂರು ಜನ ಪತ್ತದು ಓಡದ ತಂದೂರಿ ಐಕ್ ದಾದ ಪನ್ಪೇರು ಗೊತ್ತಜ್ಜಿ. ಕೋರಿನ ಮಾತ್ರ ಓಡದ ಮಿತ್ತದ ಇದು ಬೇಯ್ಪ ಒಂದುಲ್ಲ. ಫಸ್ಟ್ ಟೈಮ್ ಎವರ್ ಎಂಕಲ್ ಜವಾನಿ ಇಂಚ ಮಲ್ಪುನ್ ದೇಪಂಡ ಐದು ಮನ್ಸೆ ಟಿಕ್ಕ ಮಲ್ದಿತ್ತು. ಐತ ವೀಡಿಯೋ ನಿಕ್ಲೆ ಪಾಡು ಎಣ್ಣೆ ತೂಲೆ ಪಡ್ತಾನೆ ಒಂದು ಐತ ಆಣಿದ ಮಜ್ಜಿ ಸಾಧಾರಣ ಒಂಜಿ ಮೂಜಿ ಯಾನ್ ಅವೇ ಪನ್ನಿ ಬೊಕದ ನಿಕ್ಲೆ ಕಣ ಕಮ್ಮಿ ಅನ್ಪ ಆಪನ್ ಮನ್ಪರ್ ಬೊಕ ಅಂಚ ಇನ್ನೊಂಜಿ ಟ್ರೈ ಮಲ್ಪುಗಂದು ದಾದೆ ಓಡ್ದ ಓಡ್ದ ದಾದಂಬೆ ಒಂದು ಓಡ್ದ ತಂದೂರಿ ತಂದೂರಿ ಪನ್ಪೇರು ಬೊಕ್ಕದಾದ ನೇರ ಗೊತ್ತು ದೆಕ್ ದಾದ ಪನ್ಪೇರು. ಗರೆ ಜ ಗರೆ ಜ ಮಾಹರಿ ನಿಮ್ಮೆ ಎಣ್ಣೆ ಆಜಿ ನಿಂಬೆ. ನಮ್ಮ ಮೂಲ ಪತ್ತೋಡಿ ಈ ಸೈಡ್ಲ ಅವನ ತಂದೂರಿ ಒಂಜೆ ಸೈಡ್ ಕರ್ಚಿದು ಅವು ಇಂಚಿನ ತೆಲಿಕೆ ಕಮ್ಮಿ. ಪಾಪನ ಕನಕ್ ಬತ್ತಿಲಿ. ಪತ್ತಮಲ್ಲ ಮಾರೆ ಓನು ಉಂಡು ಅವು ಯಾವ ಜವ್ ಯಾನ್ ಪಣ್ಯತೆ ಅವು ಉತ್ತೆ ಖಾಲಿ ಅಪ್ಪ ಉದಾಸೀನದ ಬಜ್ಜಿ ಖಾಲಿ ತಿಂದ್ರೆ ಮಾತ್ರ. ಇದು ಎಡಮ ಪೀಸ್ ಉಂಡು ಎಡಮ ಪೀಸ್ ಮೂರು ಜನ ಎಂಚ ಪಾಲ್ ಮಲ್ಪ ಮನ್. ಎಂಟು ಡಿವೈಡ್ ಮಲ್ತಂಡೆ ಎಂಚ ಮೂಜಿ ಮೂಜಿ ಜನకు ನಿಕ್ಕ ರಡ್ಡೆ ಪೀಸ್ ಎಂಕಲ ಚಿಂಟುಗಲ ಮೂಜಿ ಮೂಜಿ ಪೀಸ್ ಅದನ್ನ ಸರಿಯ. ಹಾ ಈ ಬೇಲ ಅಲ್ದಿಜ ಪೋ ಇಲ್ಲಡೆ ಪೋದ್ದಾದ ನೀರ ಬೊಕ್ಕ ಕಂದಿನಿ. ಹಾ ಬಾಜಲ ಬೊಕ್ಕ ಇತ್ತತ್ತು ಈ ಬೇಲೆ ಮಲ್ತನ ಮಾತ್ರ ಇತ್ತೆ. ತೋಡಾಡ್ದ ಕಲೆಕ್ಲೇನು ಮತ್ತು ತೂತುಜ. ನೀರು ಗೂತುದಿಲ್ಲ ಪಿಂಗ್ ಅಂದಕ್ಕು. They ಒಂದು ಮತ್ತೆ ಎಂಚ ಲಾಗ್ ಪಾಡ್ ಎಂಚವನ್ ಯಾನ್ ಪಾಡುವೆ ಪಾಡುವೆ ನಾನು ತೂಕ ಎಡಿಟ್ ಮಲ್ಪಲ್ಲ ಪಾಡಲೆ ಅಕೌಂಟ್ ಲೆಂಡ ಮೊಬೈಲ್ ಲೆಂಡ ವೀಡಿಯೋದ. ಉಮ್ಮ ದೇವರೇ ಓಡು ಓಡಿಯ ಓಡ್ತುಂಡೈನಿ ಓಡ್ತುಂಡೈನಿ. ಅವಳ್ತುಲ ಮಲ್ಲ ಪೀಸ್ ಓಡ್ತುಂಡೈನಿ ಅಲ್ಲ ಅವಳು ನಡು. ಮುಂಡಗೆ ಹಾಕುದು ಟಪ್ಪೊಂದು. ಕೆರ್ಪರ್ರೆ ಸಾ ಓಡು. ಅವು ಓಡು ತುಂಡೈನಿ ಒಂದು ನನ್ನ ನಮ್ಮಲ ತುಂಡು ಆಗ್ತಿತ್ತೆ ನಮ್ಮಲ. ಎಣ್ಣೆ ಪಾಡು ಎಣ್ಣೆ ಪಾಡು ಅಕ್ಕಿ ಎಣ್ಣೆ ಪಾಡು. ಇತ್ತ ರಕ್ತ ಅಂದ ತಮ್ಮ. ಒಂದು ಟಿಕ್ಕ ಚೆಪ್ಪುನ ಪುರ. ಉಮ್ಮ ದೇವರೇ ಪುಡಾಂಡು ಒಂದೆಡ್ಡೆ ತಂದೂರಿ ತಂದೂರಿ ತೈಟ್ ದೀತೋಡು ಓಡ್ದ ತಂದೂರಿ ನಮ್ಮ ರೀಲ್ಸ್ ತೂದು ಮಲ್ತ ನಿಂಚನೆ ಪುಣಿಯ. ಸೇ ರಡ್ಡು ದೊರಪಡ ತುಂಬ ಕುಡಂಜಿ ಪೂರ್ಣು ಅವು ಪುಡ ಒಂದು ಯಾಮೆ ಸುಖ ರುಚಿ ಯವ್ವ. ಸೇ ಎಣ್ಣೆ ವೇಸ್ಟ್ ಆಂಡೆ ನಮ್ಮ ಕೋರಿ ಮಿಣಿ ದೀತನ ಕೋರಿಲ ವೇಸ್ಟ್ ಆದಿತ್ತೆ ಅದ. ತಂದೂರಿ ಬಿತ್ತು. ತಂದೂರಿ ಮಿತ್ತು ತಂದು ಮಾರು ಅವು ಹೊಟ್ಟೆ ಆಂಡು ತುಲಗೆ ಅತ್ತು ಓಡ್ ತುಂಡಾಪನ ಹೊಟ್ಟೆ ಆಪುಂಡ ಬೊಕ ಆಂಡ್ ರೀಲ್ಸ್ ದಾಯನ ತಾನೆ ಹೊಟ್ಟೆ ಆತುಜಿ. ಸರಿ ಎಣ್ಣೆ ಪೂಜಿದ್ಯನ ಸರಿ ಎಣ್ಣೆ ಪೂಜೆ ತೆತ್ತಿನ ತಾಯಿ. ಬೊಕ ನಮ್ಮ ಮೋಮ್ ಓಮ್ ಅಲ್ಪನ ಪುರ ದಾಲ ದಾಲ ಆಪುಜಿ ಹೌದಾನೆ ನಮ್ಮಲ್ಲ ಪೊಯ್ಯೆ ಪಾಡ್ದು ಮಲ್ದೊಲಿ ಅಂದಂಗಂಡ ಪೊಯ್ಯೆಲ್ಲ ರಟ್ಟುದು ಅಪ್ಪಗ ಕಣ್ಣಿಗೆ ಇತ್ತೆ ಈ ಮೇತ ಓಡ್ ಪುಡ ಉಂಡಿತ್ತೆ ತುಲ ಸತ್ಯ ಯಾನ್ ಪೊಕ್ಕಡೆ ಎಣ್ಣೆ ಪಾಡ್ನಿ. ಮುಂಡ ಒಂದು ಹಾಕುದನು ಮಾರೆ ಕಲ್ಲು ದಾಖಲಾಗತ್ತು. ಏ ಬಾ ಓಡ್ ಹೊಟ್ಟೆ ಆತು. ಓಡು ಪುಡ ಇನ್ನಿಂದ. ದೂರ ಒಂಜಿ ಮೇಲೆ ದೂರ ಪೋದು ಬಲ್ತೆ. ಅಂದು ಮಾರ ಕಣ್ಣು ಕಣ್ಣು. ನಮ್ಮ ನಾನು ಸಾವುಗ ಒಂದು. ನಾನು ಇಲ್ಲಡೆ ಬೋದು ಮಲ್ಪುಗೆ ತವಟ್ಟು. ನಾಲೆಜ್ಜಿ. ಅವು ಸಾಮಾನ್ಯ ಒಂದು ಓಡು, ಒಂಜಿ ಓಡು ಕೈಪುಗನ. ಒಂಜಿ ಕೈಪು ದೆಪ್ಪು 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 ಅಂಚಿ ಮಿತ್ತೆಪ್ಪು ಮಿತ್ತೆಪ್ಪು. ಇದ್ದಪ್ಪರ ಅವು ಬೆಚ್ಚುಂಡು. ಒಂಜಿ ಬದಾಲ ಪತ್ತಿಯಾ ಅಡ್ಡ ಪಾಡಿ ಅಡ್ಡ ಪಾಡಿ. ಅಂಚ ಪಾಡು ಅಂಚ. ಅವು ಎಣ್ಣೆಂಡಿಯೋ. ನಿನ್ನ ತಂದೂರಿ ಫ್ರೈ ಅತ್ತು, ನಿನ್ನ ಕೈ ಫ್ರೈ ಆಪಣಿತ್ತೆ. ಅಂದ ಅವು ಎಣ್ಣೆ ಪತ್ತು. ಆಂಡ್ ಅವು ಬೆಚ್ಚ ಬೆಚ್ಚ. ಅರ್ಧ ಕಣಕ್ ಸೆ. ನಿನ್ನ ಗಾಡಿ ಗಿಚ್ಚವಿಯಾ? ಮರಲ್ಲ ಬುರ್ಜಿ ಬುರ್ಜಿ ದೆಪ್ಪು. ಬುರ್ಜಿ ಬುರ್ಜಿ ದಾಲ ಬುರ್ಜಿ ದಾಲ ಬುರ್ಜಿ ಗಾಡಿದ ಬುರ್ಜಿ ದಾಲ ಮರಲ್ಲ. ಅಂಚಾಲ ಪೋಣಂದ ಗ್ರಿಲ್. ಹಾ, ಐಟ್ ಗ್ರಿಲ್ ಓಟಿಗೆ ಐಟ್ ಅತ್ತು ಐಟ್ ಗ್ರಿಲ್ ಓಟಿಗೆ ಅವು ಈತ ಎಲ್ಲಿ? ದಾದ ಈತ ಇಲ್ಲ, ಈತ ಬಲ್ಲ ಉಂಡು ದಾನ ಐಟ್ ಕುಲ್ಲು ಜಾ. ಮಾಸ ಎಲ್ಲಿ? ಮಲ್ಲ ಇಡೀ ಕೋರಿ ಅಂಡ. ಫುಲ್ಲು ಕೋರಿ ಅಂಡ ಆತು. ನೈತ ದೆಪ್ಪಡತ ಇನ್ನು they ಒಂದು ಮೂಲು ಇತ್ತಿನ ಮಾರೆ ಅಲ್ಲ ಒಂದು ಮತ್ತ ಈ ಏಪ ಬನ್ನಿ ಈತ್ತೆ ಪನ್ಪುನ ನಿಂಡೆ ನಾಡ್ರ ಬಣ್ಣ ನಾಡಿಜ. ಯಬ್ಬ, ನಮ್ಮೆ ಒಂದೆಟ್ಟು ದೆಪ್ಪುಗ ಇದು ತುಂಡ ಐಜಂಡಿ ಮಾರೆ. ಅವೇನು ಕಟ್ ಮಾಡ್ತಿಲ್ಲ? ಹಾಂ, ಉರ್ಪುರ ಪೋಡಿಗೆ ಒಂಜಿ ಹೆಲ್ಮೆಟ್ ಕಾಣ ತುರ್ಪು ಕಾಣ ಮಾರೆ. ಮಂಡೆ ಹೊಟ್ಟೆ ಅದ್ರ ಅಟ್ಟು. ತುಗ ಜನ ಪಾಪ ಉರುಪು ಪಾಪ ಉರುಪಿಯ. ಒಂದು ಎಡ್ಡಂಡಿಯ ಓಡು ಇದಯ ಸ್ವಲ್ಪ ಉರ್ಪು ದಾಲ. ಉರುಪು. ಒಂದು ಎಡ್ಡಂಡಿ ಓಡು ಒಂದು ಆಲಾಪುಜ ಓಡು. ಎక్కడ ಆತು ಬೆಚ್ಚದಕ್ಕೆ ಉಂಟು ಮಾರೆ. ಒಂದು ಪೂರ ಅದು ಅಂತಾನ. ಏ, ಮಲ್ಲ ಕಣ್ಣ ಕೊಂಡಿಯ ಪಾಪ ಕನಪು ಹೆಂಗ್ ಗೊತ್ತಿದೆ ಈ ಒರಿ ನಿಗ್ ರಡ್ ಜನ ಪೋಲೆ ಕಣ್ಲೆ ನೀವು ಕಲ್ಲು ಕಾಣತ್ತೆ. ರಡ್ಡ್ ಅಲ್ತಿರ್ದು ಕಾಣದು ವಿಕೆಟ್ ಆಯ್ತು ರಾಸಿ ನೆರ್ಪೆತ್ತೆ. ಕಲ್ಲು ಕನಪು ಏತುಂಡು ಅಲ್ಪ ದಿಡಗಿ. ಅಲ್ಪಡ್ತಿದೆ ಪಂಡ ನಿಕ್ಕಿ ಕಂದೋಲೆ ಕಡೆ ಕಲ್ಲು. ಈ ಪಂಡ್ಯತ. ಬಿಸಿ ಮಾತಾಡಬೇಡ. ಕುಸಾಲ್ ಕುಸಾಲ್ ಆಗಿ ಮಜ್ಜಿಗಸ್ತೆ ಲಕ್ಕೆ. ಅವು ಟೂ ಮಾಡ್ಬಿಡೋದು ಅವು ಟೀ. ಹಾಂ, ಅವು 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 ಇಂಬೆ ಪೋಡಿ ಅವು ರಟ್ಟುನುಂದ ಪೋಡಿ ಪೋಡಿ ಸೂಪರ್. ನೇ ಪಾಡ್ಗನೆ ಒಂದಕ್ಕೆ ಒಂದೀಕನ ಎಣ್ಣೆ ಇತ್ತೆ ಅಮ್ಮ ನೆರ್ಪೇರ್ ಅಂದು ಮಾರೆ. ಎಣ್ಣೆ ಮೂಲ ಪಾಡ್ದು ಪಾಡ್ದು ಪೋಡಿಗೆ ಮಾರೆ ರಟ್ಟು ನಾನು ಇಂಕ ಮೂಲ ಮುಸುಂಡು ರಟ್ಟು ನಂದು ಪೋಡಿಗೆ. ಯಬ್ಬಾ, ಖರ್ಚು ಸೂಪುಗೆ ಪಾಡಿಯ ಮಾರೆ ಅಮ್ಮ ದೇವರೇ. ಮಿಲ್ಲ ಬರ್ಪುಜಿ ನಾನು ಮಿಲ್ಲ ಬರ್ಪುಜಿ ದಾಟಿಗೆ ದಿಕ್ಕೆ ಸಾವು ಕಾಯ್ತನ ಕೈಯಾಡು. ಅಣ್ಣ, ಅವು ಕೋರಿ ವೇಸ್ಟ್ ಅಣ್ಣ ಧರ್ಮಗು ಒಂಚೂರು. ಒಂಜಿ ಮಾತ್ರ. ನೇ ಒಂಚು ಅಂಚು ಮಾಡಿ ನೂಕು ಪಾಡಿಯಾ. ನೂಕುದು ಬಾಡ್ರಿ ನಾನು. ಅವು ಅಲ್ಲ ಪಜ್ಜಿದೆ ಪಜ್ಜಿ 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 ಪಜ್ಜಿ. ಹ್ಞೂ ಆಯ್ತು ಫುಲ್ ಫುಲ್ ನಾ ಪೋಯ್ ಸರ್. ಆಣಿಂದ ಕಣಕ್ ಉಂಡತ್ತ, ಆಣಿಂದ ಕಣಕ್ ಪೂರ ಪಾಡ್ಗ. ಹೋಲಿ ಅವು ಇತ್ತವು ಕಾಡ್ದಾನ. ರಡ್ಡು ಕನಕು. ಅವು ನುಂಗೆಲ್ಮೆ ಅವು ಆಪುಜಿ ಮೆ. ಈ ಪಜ್ಜಿ ಕಣಕ್ ಒಂತ ಪಜ್ಜಿ ಅವಡು ಅರ್ಧ ಪಜ್ಜಿ. ನಾನು ಏನ್ ಹೇಳ್ತಿಲ್ಲ ಕಣಕ್ ಅಂತ. ಹ್ಞೂ ಯಬ್ಬ, ಅವು ದೂಲು ಪುಗೆ ಪೋಯಿನಿ ಮಾರೆ. ದಾದಾ ಏ ಒಂದು ಕನಕನ ಕನಕನ ಮೊಗುಲು ಮಂಗನಕ್ಕಲು ವೀಡಿಯೋ ಖಾಲಿ ತಿಂದ್ರೆ ಮಾತ್ರ ಬೇಲನ್ ಪೂಜೆ ಒಂಜಿಲ. ಈ ಗುಡ್ಡೆಡು ಕನಕ್ ಉಂಡು ಕನ್ನಡ ಉದ್ದಾಸಿನ ಮಾತಾಡಿಗಲ್ಲ. ಮೂಲೆ ಮೂಲೆ ನಾ ಚಿಂಟು ಚಿಂಟು ನಾ ಮುಲ್ದೆತ್ತ ಕೊಯ್ಯ ಅಬ್ಬಾ ಆತ ಒಂಜೊಂಜಿ ನಿನ್ನ ಇಲ್ಲದ ಓಡು ತುಣ್ಣು ಅಲ್ಪುಗ ಒಂದು ಸೂಕ್ ಪಾಡ್ಗ ಕೂಡ ಉಂಡತ್ತ ಓಡೆ ಸೀಟ್ ಪಾಡ್ಗ ನಾನು ನಿಖಿಲ್ಲದ ಯಬ್ಬ ಗಟ್ಟಿನ ನಲ ನೆಟ ಒಂಜಿ ಪಾಡಿ ರಡ್ಡಿ ಒಯ್ತಮ್ಮೆ ಒಯ್ತಲ್ಲ ಒಣ್ಣದ. ಅವು ಓಡ್ ಪುಡೈಜಿಂಡ ಯಾವ ಮಾರೆ ಕೋರಿ ದಿನ ದಿನ ಪುಡೈಜಿಂಡ ಯಾವ ಹಾಂ ಇನ್ಸ್ಟಾಗ್ರಾಮ್ದ ಏನ ದಾಂದು ಪುಡ ಪುಡ ಅಂದೇನು ಮಾರೆ. ಹಾಂ ಎಂಕ್ ಡೌಟ್ ಅರ್ಧ ಬಣ್ಣಲಡ್ ಬೇಯ್ಪಾದ ಬೊಕ್ಕ ಓಡು ದೀತಿನ ಅಂದ್ ಮೆಲ್ಲ. ಹಾಂ ಸಿಲ್ಬುರ್ನ ಡೇಂಜರ್ ಮಾರೆ. ಏನಕ್ಕೆ ಒಂದೇ ಬರ್ತು ಕಾಪು ದಯಪಂಡ ಓಡು ಒಂಚೂರು ಬೆಯ್ಯಾಡು ಓಡು ಬೇಯ್ಪುನತ್ತು ಓಡಿ ಅಂತ ಅಂದ ಒಂಚೂರು ಬೆಚ್ಚಾವಡು ಪುಡ ಅಂಡ ಪುಡ ಅತ್ತು ಕೋರಿ ರಟ್ಟುಂಡ ಮಾರೆ ದುಂಬೆ ಆಡ ಪುಟ್ಟಡಕ್ಕೆ ಎಂದು ಕಾಣತೀನಿ ಒಂಜಿ ತುಂಡು ನಾಲ್ಕು ತುಂಡು ವಾಡ್ಕ ಕೈ ಪತ್ರ. ಏ ಮೆಲ್ಲ ಮೆಲ್ಲ ಆಸ ಜಾಸ್ತಿ ಪಾಡೊಚ್ಚಿ ಎಣ್ಣೆಗೆ ನೂತೈವ ಇಂಚಿ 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 ಅಲ್ತ ನಮ್ಮ ಮೂಲು ಒಂದು ಎಣ್ಣೆ ಒಂದು ವಚ್ಚನ ಉಂಡಿಯಾ ಪಾಪು. ಬಿಡು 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 ಕೋರಿ ಬಿಡು ಕೋರಿ ಬಿಡು ಕೋರಿ ಬಿಡು. ನೀರು ನೀರು ಕೋರಿ ಬಿಡು ಅಸುತಿ ಬಿಡು ಬಿಡು ಅಸುತಿ ಜಾಸ್ತಿ ನಾನು ಟೈಮ್ ಬೇಕು. ಬಿಡು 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 ರಪ್ಪ ಬಿಡು ರಪ್ಪ ಬಿಡು ದಾಲ್ ಹಾಪುದಿ ಬಿಡು. ಲೆಗ್ ಪೀಸ್ ಪಾಡೋಡ. ದಾಲ್ ಹಾಪುದಿ ಬಿಡು ಬೌಲ್ ಹಾಪು ಬಿಡು. ಈ ಎಣ್ಣೆದ ಗೂಚಿ ಸಾಯ್ಪ ಬಿಡು ಬಿಡು ರಾಪ ರಾಪ ಬಿಡು ದಾಲ್ ಹಾಪುದಿ ಎಂಚು ನೀ ಗೋಲಿ ವಾಜಿ ಬಿಡ್ಪುನ ಸಾವು. ತೆಂಗಿನ ಪುಗೆ ಕರ್ಮೆ. ಎಣ್ಣೆ ಪಾರೋಡದ ಈ ಫಸ್ಟ್ ಬುಡು ಬಂತ ಆಯ್ತಾ ಮೇಲಿಗೆ ಎಣ್ಣೆ ಪಾಡು. ನಾಲ್ಕು ಪೀಸ್ ಯಾವ ಆಜು ಪೀಸ್ ಪಾಡ್ಕ ನಾಲ್ಕು ಪೀಸ್ ಪಾಡ್ಕ ದಯಪಂಡ ಎಂತ ನಾಲ್ಕು ಪೀಸ್ ನೆಕ್ ಪಾಡಿ ಆತ ನಾನು ಒಂದು ಪೀಸ್ ಅಜ್ಜಿ ನಾನು ನಾಲ್ಕು ಪೀಸ್ ಕರೆಕ್ಟ್ ಮೆಟ್ಲ ದಯಪಂಡ ನಾಲ್ಕು ಪೀಸ್ ತುಂಡಾದ ರಕ್ಕಂದಲ್ಲ ಒಂದು ಮೆ ನೀರು ತುಂಡಾದ ರಟ್ಟುಜಿ. ನಮ್ಮ ಮೊಬೈಲ್ ಹಂಚಿಕೊಂಡು ಮೊಬೈಲ್ ಈಗ ಉಪ್ಪಿನ ಒಂಜಿ ಡಾಮಾರಾವ್ ಅಂದು ದುಂಬೆ ತಟನಲ್ಲಿ ಜಿಬಿರೋದು. ಕೈ ಬೇಕು ಅವು ಏಪ ಕಾಯಿನೇಪ ಅಂತ ಗೊತ್ತಾಪುಣ್ಯ. ಅವು ಒಂದು ಐಟ್ ಒಂದು ಒಬ್ಬು ಹೌದಾದಿ ಗುಲ್ಲೆ ಗುಲ್ಲೆ ಮುದ್ದನ್ ಬೂಡ್ತೀನಿ. ಮುದ್ದೆ ನಿಕ್ಕು ಊರ್ದಿ ಐದು ನಿಮಿಷ ಬಂತು. ಮುದ್ದನ್ನೇ ಕೋತಿನದು. ಬೆಚ್ಚಲಾಗದು ಬನ್ ಮಾರೆ ಮೊಬೈಲ್. ಹ್ಞೂ ಎಂಗಲ ಕುಕ್ಕು ಒನ್ಸ್ ಅಪಾನ್ ಎ ಟೈಮ್ ಎಲ್ಲಿ ಪುನಗ ಕಿಂಜೆತ್ತಿ. ಗೋಲಿ ಬಜೆ ಬಿಡೋದು. ಕೋಲಿ ಬಜ್ಜಿ ಬಿಡಂತೆ ಅಂಬಡೆ ಅಮ್ಮೇರ್ ನೊಟ್ಟು. ಗೋಲಿ ಬಜೆ. ನಮ್ಮ ಸೂಪ್ ಆಡ್ಮೆ ಹಾಂ. ಬಾಣಲದ ಮೆಟ್ಟ ನಾನು ಕುಲ್ಲದಿನ ಬೆಚ್ಚಡಿ. ಹಾಂ. ತೂಮಲ್ ತೂರ್ ಪಾ ಪಾ ಪಾಡಿ. ಹೆಂಗೆ ಧೈರ್ಯ ಜಿತ್ತೆ ಅವು ತುಂಡ ಏಪ ತುಂಡ. ಇಜ್ಜಿ ತುಂಡಾಪು ಎಂತ ಧೈರ್ಯ ಉಂಟು. ಗರೇಜ ಗರೇಜ ಅಯ್ಯೋ ಅವು ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಹೆಂಗೆ ಕೊಂಚ ಪತ್ತದಿನಿ ಅಯ್ಯೋ ಪೋಡಿ ಪೋಡಿ. ಓರ್ತುರ್ದು ದೀಪುನಿ ಅರ್ಧ ದೀಪುನಲ್ಲ. ಅರ್ಧ the ಅರ್ಧ ಈ ಮಿಡಿದಿಲ್ಲ ಅರ್ಧ ಮಿಟ್ ಅರ್ಧ ಈ ಮಿಡಿದಿಲ್ಲ ದೇಪನ್ನಾಗ ಅವು ಏರ್ ಪನ್ಪುಣ್ಯ ಹೊಲ್ತಾಗಲು ಆಯ್ ಬಹುದು ಜನ. ಕಾರ್ಲದ. ಕಾರ್ಲದ ಬಹುದು ಜನ. ಉಂದ್ಯ ಪಂದ ವಚ್ಚ. ಪತ್ತುನಲ್ಲ ಓಡುಗು ಪತ್ತುಂಡು ಪಲ್ಟು ಒಂದು ವಾಡ್ಗನ. ಹ್ಞೂ. ಪಲ್ಟನ್. ಉಂಟು ಅವು ರಡ್ಡುಂಡು ಕೈಲು ಕೈಲದ ತಟ್ಟುಗ. ಕಾಲೆರೆ ಗಂಟೆ ನಾಲೆರೆ இந்த மாதிரி திறந்தேலிப்போ இந்த ரெண்டு கையில் பத்துமே ಮೊಬೈಲ್ ಕುರಿಡಿ ரெண்டு கையில் பத்து பாடு ಸುಲಭಡು ಎಂಜಿ ಪಾ ಒಂದು ಹಮ್ಕು. ಉಂಡಾದಂದೆ ಖಾಲಿ ಪಜ್ಜಿ ಕೋರಿ ಬೇಪೈ. ಪಜ್ಜಿ ಕೊರಿನಿ ಬೊಕ. ಮಸಾಲೆ. ಹಾಂ ಅವೇ ಬನ್ನಿ ಅವು ಈ ಗಡಿ ಗಡಿ ಪಂದ ವಚ್ಚ ಆಯ್ತು ಕುತ್ತಮಲ್ ದೀನ ಅಂಚನೆದಿಲ್ಲ. ಒಂದೈತೆ ಪಿಂಕನೆ ಸಾವು. ಎರೆ ಗೊತ್ತು ಅತ್ಯ ಅವು ಉಂದ್ಯಾ ಸ್ಟಾರ್ ಫಿಶ್ ನೀ ವಿಡಿಯೋ ಕಾಲ್ ಉಲ್ಲನ ಅನ್ನು ಮೊಬೈಲ್ ತೋಜಪ್ಪ ಮೋನೆ ತೋಜಪ್ಪ ಅಪ್ಪು ಯಾನ್. ಮಟನ್ಯಾ. ಮಟನ್. ಎಂಜಿನ ಕೋರಿ ಕೋರಿದ ಆತೆಲ್ಲೆ ಪೀಸ್ ಇಪ್ಪುಂಡ. ಮಟನ್ ಮಾರ. ಮಟನ್. ಕೋರಿಗೆ ಕೋರಿ. ಕುಸಾಲ. ಚೂರು ಎಣ್ಣೆ ಮಾಡಿಯಾ? ಮಟನ್ ಪಂಡ ಒಂದು ನಾಯ್ದ ಮಸ ಮಟನ್ ಪಂಡದ ಅದಕ್ಕೆ ಏನ್ವೆ ಮಟನ್ ಇಂದೆ ಆಮೇಲೆ ಐದು ಮೇಲ್ಗೆ ಬಾಡು. ಯಾವ ಯಾವ ಜಾಸ್ತಿ ಎಣ್ಣೆ ಬಾಡುಚೆ, ಫ್ಯಾಟ್ ನಮಗೆ ಜಾಸ್ತಿ ತೋರಪ್ಪ ನಮ್ಮ. ಬಾರಿ ತೋರಲ್ಲ ನಮ್ಮ. ಯಾವ ಬೆಗರ್ತು ಮಾರೆ, ಬೆಗರ್ತು ಪೋಯ ನಾ ಪಾಪುನ್ ತೂಪಾನ. ಅಮ್ಮೇರು ಬತ್ತೀರ ಅಲ್ಲ? ಮನಿ ಆಡವನು. ಏ, ನಿನ್ನ ಅಮ್ಮೇರೆ ಇದೆಯಾ? ಮನಿ ಆಡವನು ಸೈಕಲ್. ಮನೆ ಅಲ್ಲ. ಮನಿ ಆಡವನು, ಮನಿ ಆಡವನು ಒಂದ್ಯಾ ice cream the ice cream, ice cream there, ice cream there. ಕನ ಕನ. ಮ್ಯೂಟ್ ಇದ್ದು ಸಾವು ಪಾತ್ರ ನಾನು. ಮ್ಯೂಟ್ ಇದ್ದಾನ ಬೊಕ್ಕ ಓಡೇಕಿ. ಲವ್ ಬಾಲ್ ಮನೆ ಆಡವೇರು. ఆయన ಒತ್ತು ಅಡೇನೆ ಒತ್ತು ಚುಯ್ ಮನಾಡು ಜಾಸ್ತಿ ಹೊತ್ತು ಜಿಪುಡವು. ಓಡ್ಲ ಬಾರಿ ಗಟ್ಟಿದು. ಚಿಂಟು ಒಂಜಿ ರಡ್ಡು ಒಂಜಿ ಬೀಚ್ ಎಕ್ಸ್ಟ್ರಾ ನಿಕ್. ಹಾಂ, ನಿಕ್ ಈಜನ ಒಂಜಿ ಪೀಸ್ ಕೊಡ್ತವ, ನಿಕ್ ರಡ್ಡು ಪೀಸ್ ಐತೆ. ನಿಕ್ಕವು ಚೆಸ್ಟ್ದ ಪೀಸ್ ಅವ, ಲೆಗ್ ಪೀಸ್ ಅವ? ಲೆಗ್ ಪೀಸ್ ಯಾ ಬಂದತ್ ಬುಕ್ ಆತ್. ಲೆಗ್ಗಿಂಗ್ಸ್. ಯಾನ್ಲ ಎಂಕಲ ಒಂಜಿ ಆಗ ಒಂಜಿ ರಡ್ಡು ನಿಕ್ ಚೆಸ್ಟ್ ದವು ಓಲಾಪ್ನ. ಪಿಂಕ್ ಅಂದ ಬರ್ತಾ. ನಿಕ್ ಅವು ಕೋರಿದ ಮುಲ್ಲೆ ಪಿಂಕ್ ಅಂದ ಅವು ಆವತ. ನೀರು ಪರ್ಪುನ ಪೊಸ ವಿಧಾನ. ಓ. ಹ್ಞೂ, ಸಾಧಾರಣ ಬೈತೀನಿ ಐತೆ ಮೇಲೆ ಕೂಡ ಅಂತೆ ಮಸಾಲೆ ಬಾಡ್ನೆ ಆತ ಮತ್ತೆ ನಡಿನ ಉಲ್ಟಾ ಅಲ್ಪ. ಒಂದು ದಿತ್ತೆ ಉಂಟು ಮತ್ತೆ ತಪ್ಪು. ತತ್ತನ ಬೋಗ ರಪ್ಪ ಕನಕ ಬೋತ ನುಂಗಿಲ್ ನುಂಗಿಲ್. ಬೋರ್ಡ್ ಬನ್ನಿ. ಅವಳು ಈ ಕೊಟ್ಟ ಮಾರಿ ದೊಂಬುಗು ಕೊತ್ತಂದೆ ಕುಲ್ಲ. ಆ ರಂಚಿದು ಅವು ಕನಕದಿಲ್ಲ, ತಿರ್ಗೊಂದಿಲ್ಲ ರಂಚಿ. ತಿರ್ಗು ನಾವು ಏನು ಒಂದು ಬೆಚ್ಚುಂಡು ಬೆ. ಎನ್ನಲ್ಲ ಆಂಡಿಯಾ ಮೊಬೈಲ್. ಹಾಂ. ಮೊಬೈಲ್ ಆಂಡಿ ಎನ್ನಲ್ಲ ಮೊಬೈಲ್ ಸ್ವಲ್ಪ. ಬೈಕ್ ಇರ್ದಿಲ್ಲ. ನೀರೇ. ರಡ್ಡು ಲಿಂಬು ಬುಲಿಕ್ ಅಂದ ಲಾಸ್ಟ್ ಪುಂಟು ತಿನ್ನೋಡು. ಕನನೇ ತರಿಗುಟ್ಟದಿರದನೆ ಮಧುಮೇಹದ ಒಂಟುಂಡಿಯಾ. ಇದು ಜೊತೆನಲ್ಲ. ಚೂರು ತಿಂತುಲಗೆ. ಗೊತ್ತು ಎನ್ನ ಕಾರ್ ಬೇಕು ಒಂದು. ತಂದೂರಿ ಬೋದು ಕೋರಿದ ಕಜಿ ಪುತ್ತಲೆಕ್ಕ ನಾನು ಮಾರ ತಂದೂರಿ ಇಂಚೆ ತಂದೂರಿ ಗ್ರಿಲ್ ಇಡುವ ಮಾತ ಅವು ಗ್ರಿಲ್ ತಂದೂರಿ. ಒಂದು ಓಡ್ದ. ಓಡ್ದ ತಂದೂರಿ ಅನ್ಮನ ಐತೆ, ತಂದೂರಿ ಮಸಾಲ ಬಣ್ಣ ತಂದೂರಿ ಅದ ವಾಸ್. ಅಲ್ಲ, ಉಳಿದ ಮಾಸನ ಅಂಟದು ಮುಂದೆ. ಹ್ಞೂ, ಅಂಟದು ಗೊತ್ತು ಪುಗೆ ಅರ್ಪಣ ಮಾರೆ ಎನ್ನ ಮೊಬೈಲ್ ಗೊತ್ತು ಹೊರ ವೀಡಿಯೋ ಆಫ್ ಅಂಡು ಕೂಡ ಸರಿ ಅಪ್ಪನ ದಾಲ ಬನ್ ಅಂಬೆ ಚಿಂಟು ಒಂಜಿ ಎಕ್ಸ್ಟ್ರಾವಾ ಎನ್ನ ತಿಂದದ್ದು ಒರಿದಿನ ಮುಲ್ ಹಾಂ. ಮೂಜಿ. ಅತ್ತತ್ತು ಒಂಜಿ ಎಕ್ಸ್ಟ್ರಾ ಎನ್ನ ಒಂದು ಎಲು ಒರಿದಿನ ಆಗಿದ್ದು ಇದು ಮೂಲು ಎದುರು ಉಂಡು ಮಾರ ಒಂಜಿ ಕನಕ್ ಮಾತ ಇದ್ದೆ ಅವಳು ಕ್ರಿಕೆಟ್ ಗೊಬ್ಬರ ಬಣ್ಣ ವಿಕೆಟ್ ಇಜ್ಜಿ, ವಿಕೆಟ್ ಮೂಲು ಉಂಡು ದಿಕ್ಕಲ್ಲಿ. ಐತ ಪತ್ತಲ್ಲ ಒಂದು ಆತು ಬೆಚ್ಚಿಪ್ಪು. ಬೊಕ್ಕನೆ ಆನಿಲ್ಲ. ಅಂಚೆ ಒಂದು ತಿಂಡಿ ಎಣ್ಣೆ. ಎಣ್ಣೆ ಎಣ್ಣೆ ಫಿಲ್ ಇನ್ the blanks ಅದೇ ಎಣ್ಣೆ ಎಣ್ಣೆ. ಎಣ್ಣೆ. ಎಣ್ಣೆ ತಂದಿದ್ದೀನಿ ಎಣ್ಣೆ. ರವಿ, ನೀನು ಅಲ್ಲಿ ಮಲಗಿದ್ಯಲ್ಲ. ಏರು? ರವಿ ಬಂತು. ಕೋರಿ ರವಿಲ್ಲ ಜಮ್ಮಿಲ್ಲ. ಆರ ಮುಸಿನಿದಾರ ಜಮ್ಮಿ ಬಂತಾರೆ. ಹಾಂ. ಆರ ಮುಸಿನಿದಾರ. ವಿಮಲ್ ಜಮ್ಮಿ ಅರೆ ಪಾಡ್ಕಾಸ್ಟ್ ಲೆಪ್ಪರ್ ಉಂಡು ನಮ್ಮ ಯೂಟ್ಯೂಬ್ ಚಾನಲ್ ಪಾಡ್ಕಾಸ್ಟ್ ಲೆಪ್ಪರ್ ಉಂಡು ಕೋರಿ ರವಿನ್ ಲೆಪ್ಪ ತೂಲ ಕೋರಿ ರವಿನ ಒಂಜಿ ಹಿಸ್ಟ್ರಿ ಹಿಸ್ಟ್ರಿ ದೆಪ್ಪೋಡು. ಹ್ಞೂ. ಕೋರಿ ಮಾತ್ರ. ಕೋರಿ ರವಿನ ಆರು ಕೋರ್ತ ಡೋಪೇರ ಹಾಂ ಆರ್ನ ನಮ್ಮ ಹಿಸ್ಟ್ರಿ ದೆಪ್ಪೋಡಂಡ ಆರ್ಡನೆ ಕೇಳಿ ನೋಡು. ಹಾಂ, ಅವು ನಮ್ಮ ತೆರಿಯೊಂಡ್ರೆ ಬೆಲ್ಲ ಹಿಡ್ದು ಆರ್ ನಮ್ಮ ಪಾಡ್ಕಾಸ್ಟ್ ಬರೋಡು ಒಂದೊಂದು ನಾಲ್ ರೀಲ್ಸ್ ಮಲ್ತು ಬಿಡೋಡವ ಈ ಮಲ್ಲ ವೀಡಿಯೋದ ನೆನಪ. ಆಮೇಲೆ ಜಾಸ್ತಿ. ಹಾಂ, ಈರು ಭಯಂಕರ ಕೆಲವೊಂದು ಸಾರಿ ಈ ಬೋರ್ಡ್ ಅಪ್ ನಿನ್ನ ಮಂಡೆ ಬರೋ ವರ್ಕ್ ಅಪ್. ಚಾರ್ಜ್ ದೀಪೇರ ಅಂಚೆ ಅದು. ಏರ್ನ? ನೇರ ಮಂಡೆ. ಹ್ಞೂ ಚಾರ್ಜ್ ಇದೆ ಅದು ಮೊಬೈಲ್ ಬಾರಿಗೆ ಇತ್ತು ಅಂಚ ಎಡ್ಡೆ ಮಂಡವರ್ಕು ಬೇಯ್ತಿಜ ಚೂರು ತಿಂದುಲೆಗೆ ಎಲ್ಲಿ ಅಂడి ಪೀಸು. ಪಾಪನ ಎಣ್ಣೆ ಬಿಟ್ಟಿಲಿ. ಎಣ್ಣೆ ಬಾಡಿ ಎಣ್ಣೆ. ಅನ್ನೆ ಎತ್ತಿ ಎಣ್ಣೆ ಎಣ್ಣೆ ಜಾಸ್ತಿ ಪಾಡಲ್ಲ. ನೆಕ್ಸ್ಟ್ ಈಗ ಪಾಡ್ಗ ಇತ್ತೆ ಈ ಇತ್ತನೆ ನಿಪ್ಪಡವು ಅದು ಮಾಸ ಬೀಜಾಡು ಅಕ್ಲು ಎಂಚ ಬೀಪದೇರು ಮಾರ ಆತ ಕ್ಲೀನ್ ಇತ್ತನತ. ಏ ಒಂದು ಲಕ್ಕ ಹೋಚ್ ಮೇ ಪುಗೆ ಪುಗೆ ಹತ್ತದ ಬೊಂಜ ಲಕ್ಕ ಹೋಚಾ ಇಂದ ಮೂಲು ಪೊತ್ತೊಂದು ಪೋಪು ಗುಡ್ಡೆ ಪೊತ್ತು ಮಾರ. ಒತ್ತಡಿ ಏತು. ಪೊತ್ತು ದಾಂಡ. ಎಣ್ಣೆ ಮೂಲು ಬೂರ್ನಿ ಅರಿ ಅವು ಎಂಜಿನವು. ಬಸ್ ಬಸ್ ಕರ್ ಬಸ್ ಕರ್. ಹಾಂ ಯಾವ ಯಾವ ಹವಾ ಹೆಂಚಿನ ದೊಂಬು. ಸನ್ ಕಿಸ್ಸಸ್ ವೆರಿ ಟೈಟ್ಲಿ ಭಯಂಕರ. ನಾನು ಅಂಚಿನಲ್ಲಿ ಬನ್ನಿ ಕಡಲ. ಕೋರಿ ರೆಡಿ. ನಾಲ್ಕು ಪೀಸ್ ನಾನು ನಾಲ್ಕು ಪೀಸ್ ಉಂಡತ ಒಕ್ಕನಕ್ಕೆ ಅವು ಕೋರಿ ಬರಿಟ್ಟಿದಿಲ್ಲ ಹೆಂಗೆ ಕೂಡ ಸರ್ ಲಾಸ್ಟ್ ಗಾನಾಗ ಒಂದು ಪಾಡ್ಗ ಒಂದು ಪತ್ತನು ಏನ ಮಾಡುವ. ಉಂಟು ಉಂಟು ಅಬ್ಬಾ ಕಾರು ಕೂಡ ರಟ್ಟ ಉಣ್ಣಿ ಕಾರು ಬಿಚ್ಚಿದ. ಯಾನ್ ಎಕಡ ಆತ್ ಕಾಯ್ತಲ್ ಕುಲ್ಲಿ ಅಲ್ಪ ಎಕಡ ಪಾಡುವ. ಅಲ್ಲ. ಎಣ್ಣೆ ಪಾಡ ನಮ್ಮ ಸೈಡ್ ಎಣ್ಣೆ ಪಾಡ ಅವು ಇಂಚಿಗೆ ತಗೊಂಬರ್ಬೇಕು ಪಾಡ ಆಯ್ತು. ಎಣ್ಣೆ ಪಾಡ ಸುರಿಕೆ ಎಣ್ಣೆ ಪಾಡ ನೆಟ್. ಯಾಕೆ? ಇಂಚಿಗೆ ಮಲ್ಪ ಕಬಾಬ್ ಇಂಚು ಮಲ್ಪ ಏನು ಕಬಾಬ್ ಹತ್ತು ತಂದೂರಿ. ನೆಂಚು. ಎಣ್ಣೆ ಪಾಡ. ಎಣ್ಣೆ ಪಾಡ್ದ. ಇಕ ಕವಂದು ಪಾಡ ಅವಿತ್ತು ಯಾವ್ದು? ಒಂಜಿ ಪೀಸ್ ಪಾಡುವ. ಪಾಡ ಪೀಸ್ ಬಿಡು ಪೂರ ನಾಲ್ಕು ಬಿಡು ಅವಲ್ಲ ಬಿಡು ಅಂಚೆ ಬಿಡು ಉದ್ದಾದಿಲ್ಲ. ಇಂಚ ಮೂಲಂಜಿ ಪೀಸ್ ಮೂಲಂಜಿ ಪಾಡುವೆ. ಅವ್ರು ಬರ್ಚಿ ಅವ್ರು ಬರ್ಚಿ ಅವ್ರು ಪುಡಾದನ್ ಪುಡಾದನ್ ಬರ್ಚಿ ಬರ್ಚಿ ಅವ್ರು ಪುಡಾನ ಪೂರ ಹೋಗಿ. ಮೂಲಂಜಿ ಪಾಡುವೆ. ಬರ್ಚಿ ಬರ್ಚಿ ಏಮಿಕ್ ಪಾಡ ನಮ್ಮ ಮೂರು ಪಾಡ ಜಾಬ್ ಅಂದ ಇತ್ತೆ ಎಣ್ಣೆ ಪಾಡ ಇತ್ತೆ ಎಣ್ಣೆ ಪಾಡ. ಎಣ್ಣೆ ಜಾಸ್ತಿ ಬರ್ಚಿ. ಇಂಚು ಇಂಚಿಗೆ ಪಾಡ ಇಂಚಿಗೆ ಪಾಡ. ಲೆಗ್ ಪೀಸ್ ತಿಂದ್ರೆ ಸುರುಕು ಸೋಕಪ್ಪ ಇತ್ತೆ. ಲೆಗ್ ಪೀಸ್ ಮಲ್ಲೇಜ್ ಬಕ್ಕಲ್ ತಿಂತ ಅವ್ರು ತಿನ್ಪುಣ ತಿಂತೀನಿ ಲೆಗ್ ಪೀಸ್. ಅಂಡ ಸುರುಕು. ಗೊತ್ತಾಪ್ನತ ವೆರೈಟಿ ಎಂಚ ಹಾಕ್ನು ತುವಾರಿ ತಿನ್ರೆ ಎಂಚ ಹಾಕ್ನು ಲಾಯ್ಕ್ ಆಜಿನ ಲಾಯ್ಕ್ ಅನ್ನದೆ ಪಲ್ಲ ವಿಡಿಯೋ. ಆಯ್ತು ಎಣ್ಣೆಡು ಮುರ್ಕೈ ಲೆಕ್ಕ. ಇತ್ತೆ ಅವು ಬೆಯ್ಯೊಂದುಂಡು ಎಂಗ್ಲೆ ತಡೆ ತೊಂದರೆ ಒಂದು ಜಂಚ ಒಂಜಿ ತಿನ್ಕ ಅಂದು ಒಂಜೊಂಜಿ ಪೀಸ್ ತಿನ್ಕ ಬಲ್ಲ. ದಿಕ್ಕು ತಿಂಟು. ಕುಂಬೆ. ನೀರು ಅದು ಏನು? ಒಂಜಿ ಎಂದು ಪೀಸ್ ಅವ ಬೇಯ್ದು ನೋಡು ಹಾಗೆ ಬೆಚ್ಚ ತಾಕ ಮಗ ಬೆಚ್ಚ ಎನ್ನಡ್ಕ ಇದು ನಾವು. ಬೇಜುಂದ್ಯಾ. ಇದನ್ನ ಸತ್ಯ ಶೋಕಾತ್. ಸಾಮಾ ಬೇಜುನ್ ಬೇಜುನ್. ಅಲ್ಲ ಎಣ್ಣೆ ಜಾಸ್ತಿ ಆಯ್ತು ಪಂಡಿ ಜನ ಹ್ಞೂ ತುಕ ಬೈದನಾ ಅಬ್ಬಾ ಗಂಟು ನೆನತೆ ನಂದು ಹತ್ತು ಪುಟ್ಟೆ ನೆನತೆ. ಲಿಂಬು ಲಿಂಬು ಮಾಡ್ತಾರೆ. ಹಾಂ ಲಿಂಬು ಮಾಡುಂಬೆ ತೆಂಕು ಚೂರು ತೊಳಿಪು ಪುಂಟು ತಿನ್ನೋಡು ಅಮ್ಮ ಜಾಸ್ತಿ ಅಣ್ಣ ಏ ಪನ್ಲೆ ಕಾಂಡಿರ ಬತ್ತೇನ ಬತ್ತೇನ ಕೊರ್ಕೊಂಜು ಹಾಂ ರುಕ್ಕ ಎಣ್ಣೆ. ಮಾಡಿಯಾರ ಲಿಂಬು? ಹಾಂ ಪಾಡಿಯ. ಎಣ್ಣೆಗ್ಲ ಮಾಡಿಯಾರ? ಹ್ಞೂ. ದಿನ ಸಲ್ಲ ತೂಪಿ. ಹಲೋ ಹಾಂ ಹೇಳಿ ಹಾಂ ನಿಕ್ಕಿತ್ತ ಗೊತ್ತಾಯ್ತ ಕಾಲು ಕಟ್ಟಾತ. ಹ್ಞೂ. ಒಂಚೂರು ಬೇಯ್ಜಂದ್ಯ. ಓ ಬೇಜಿಂದ ಎಲ್ಲೋ ಕಾಜಲ್ದಿ ಬಿದೆ ಬರ್ನು. ಅವು ತಿನ್ಲೆ, ಅಂಕಾಯಿ ಒಂಜಿ ಲೆಗ್ ಪೀಸ್ ಪೂರ್. ಒಂಜನ್ನು. ನಾಲ್ಕು ಪೀಸ್ ತಿಂದಿದ್ದು, ನಾಲ್ಕು ಪೀಸ್ ಅಡಿನ ಬೇಜಾರು ದೀತ. ಎಕಡ್ದೊಂಜಿ ಬೇಗ ಬೇಯ್ತೀನಿ ಮಾರ್ರೆ, ಒಂದು ಬೆಯ್ಯೊಂದು ಇಜ್ಜಿ ನಾನು. ಬೇಗ ಬೇಯ್ತೀನಿ. ಎಕಡ್ದ ಬೇಗ ಬೇಯ್ತೀನತ್ತ ಒಂದೆರಡು ಒಂದು ಬೆಯ್ಯರ್ನಿಗೆ ಏನಿಜಿ. ಒಂದು ಬೇರೆ ಕೇಂದ್ರ. ಒಂಜೇನು ತಿರ್ತು ಬಾಡಿ ಇಂಬಿ. എന്നിട്ട് ಒಂಜಿ ಪೀಸ್ ಕಮ್ಮಿ ಉಂಡು ಒಡೆ ಪೋಂಡು ಕೇಂದ್ರ. ಒಂಜಿ ಪೀಸ್ ತಿಂದಾಂಡ ಹಿಡ್ದುಂಬೆ. ಲಾಸ್ಟ್ ಪೀಸ್ ಕೋರಿ ಬೇಯ್ತನು. ಎಡ್ಡೆ ಬೇಯ್ದನತ. ಆಂಡ್ ಇನಿತ್ತ ಒಂಜಿ ಓಡು ಪುಡಾದು, ಒಂಜಿ ಓಡ್ದ ತಂದೂರಿ. ಆಂಡ್ ಇದೇ ಮುಗಿಪ್ಪ ನಮ್ಮ video. Thank you, bye bye, good night, see you, sweet dream. ಬೇಯ್ದು ಕಡಿಮೆ ಪುಲಿ ಪಾಡ್ತೀನಿ ಶೋಕಪ್ಪ. ನಿಮ್ಮನೆ ಪಾಡ್ತೀನಿ. ಹ್ಞೂ, ಪೋನ ಪೋನ ಒಂಜಿ ಲಾಸ್ಟ್ ದೊಡ್ಡ ಪಾತೆರ ಮನ್. ವಿಕೆಟ್ ಕೊನೆ ರಾಸ ತಿನ್ನೊಂದಿಲ್ಲ ಬೊಕ್ಕ.